ಹಲೋ ಇದುವರೆಗೆಲ್ಲ ಕಿಶೋರ್ ಶೆಟ್ಟಿಗೆಲ್ಲ ಕಥಾ ಸರ್ ನಮಸ್ಕಾರ ಅಲ್ಲ ಮೋಹನ್ ಪೂಜಾರಿ ವಾಚರ್ ನಮಸ್ತೆ ಮೋಹನಣ್ಣ. ದಾದಕರಣ ವಿಷಯ ತುಂಬು ನಮ್ಮ ದೈವಾರದ రెండు ಮುರಾಯಿ ಕುಟುಂಬದ 10 ಬಡಕಾಯ್ದ ಒಂದು ಕುದರ್ದೆ ಪರಣೆ ಇಜ್ಜಿ ಖಂಡಿತ ಬಡಕಾಯ್ದೆ ಕುದರ್ದೆ ಪರಜಿ ದೇವನ್ ಜನಕ ಒಂದು ಮುರಾಯಿ ತುಂಡಯ್ಯಾವು ಬಡಕಾಯಿ ತುಂಡಯ್ಯಾವು ನಮ್ಮೆಲ್ಲ ವಾಕ್ಯವು ತುಂಬದ ಕಲಗಾಲ ಆ ವಾಕ್ಯ ನಿವೃತ್ತಿ ಮಲ್ಪರದೆ ಹಾಕೊಂಡು ಸೈಟ್ ಹೋಯ್ತಲ್ಲ ಹಾಕಲ್ಲ ಆ ಜಾಗವೇ ಪರಕೆ ಕನ್ನಡ ಸಾಂಪ್ರದಾಯ ಬಡಕಾಯ್ದ ಇತ್ತೆ ಮೂಲದಾದಕ್ಕೆ ನಮ್ಮ ಇತ್ತೆ ಎನ್ನೊಂದು ಅನುಭವ ಉಂಟಿನಿ ಒಂಜಿ ಕ್ಷೇತ್ರಡು ಜನಕುಲ ಆಲ್ ಮಲ್ಪೇರು ಆ ಜಾಗದ ಮಣ್ಣುಲ ದೇವರ ಆಳು ಖಂಡಿತ ಆಪುಜೇರು ಖಂಡಿತ ಐಕಾತ್ರ ಯಾನ್ ದಾದಕ್ಕೆ ಏನಕ ನಮ್ಮ ಇತ್ತೆ ಇನಿತ ಸತ್ಯ ಧರ್ಮನ ಆ ಕಾಲೋರ್ದು ಇನ್ನು ಮುಟ್ಟ ಸತ್ಯ ಧರ್ಮ ಮಲ್ತದ್ದು ಮಾತ ಕಿಸರನ್ನಗಳು ಗೊತ್ತು ಪೂರ ಯಾವತ್ತೆ ಮತ್ತೆ ಪೋನಾಗ ದೈವ ದೇವರನ್ನ ಮಿತ್ತು ನಂಬಿಕೆ ದಾಂತೇನೆ ದೈವ ದೇವರ ದಾದಕ್ಕೆ ಎಂದು ದಾದ ಮಲ್ಕೊಂಡು ಕಾಲ ಬೈದನು ಐಕ್ಯ ಏನಕ ಸತ್ಯ ಒಂದು ಮುರುಕು ಜಾಪಲ 4 ದಿನ ಮಾತ್ರ ದೈವ ನಮ್ಮ ದೈವ ಭೂತೋಲು ದೇವೇರು ದೈವಲು ನಮ್ಮ ಬೆರಿಗೆ ಯಾಪಲ ಖಂಡಿತ ಅದು ಉಪ್ಪ ಮನುಷ್ಯರಿಗೆ ನೆತ್ತ ಲಕ್ಷಣ ಐತಿತ್ತೆ ದೈವ ಬಂದದಾದ ದೇವರು ಬಂದ ಅಪ್ಪೆಮ್ಮೆನೆ ಗುರ್ತದ ಕಾಲ ಆತನಿತ್ತೆ ಅಪ್ಪೆಮ್ಮೆನೆ ಗುರ್ತದ ಕಾಲ ಪುನಃ ಈ ಸ್ಥಿತಿ ಇತ್ತು ಬಾರಿ ದೈವಲ್ಲ ಕುಲ್ದ ದೇವಂಡ ಆಯನ ಏಪ ಆಯನ ಅಹಂಕಾರನ ಆಯನ ಗರ್ವನ ಆಯನ ಕೋಪನ ಏಪ ಇರುವನು ಬಂದೇ ಕಾತ್ಕುಲ್ಲ ದಿನ ದೈವಲ್ಲ ಆತೈತೆ ಆತ ನರಮನೆ ತಿದ್ದೊಂದು ಪೋಡು ಸತ್ಯಕ್ಕೂ ಕಾಲಜ್ಜಿ ಮಲ್ಪಿನ ಕಾಲ ಐತೆ ಅನ್ಕೊಡ್ತೀನಿ ಒಂದೇ ಬೇಜಾರ ಪಡ್ತಿದ್ದಿ ಪಾತ್ರ ಇಟ್ಟು ಈರು ಒಂಜಿ ತುಳುನಾಡದಾದ್ಯಂತ ಮಸ್ತ್ ಕ್ಷೇತ್ರಡು ದೈವನು ಧಾರಣೆ ಮಲ್ತಿನ ವ್ಯಕ್ತಿ ಯಾನಂಚ ನಮ್ಮ ಹಿರಿಯಕ್ಕಲ್ನ ಕಾಲದ ಅನುಭವ ಹಿರಿಯಾಕಲ್ನ ಪರಂಪರೆ ಹಿರಿಯಾಕಲ್ನ ಅನುಭವ ಒಂಜಿ ಆಶೀರ್ವಾದ ಇಜ್ಜಂದೆ ನಮ್ಮದು ಓವುಲಜ್ಜಿ ಬುಡ್ಕ ಖಂಡಿತ ಇತ್ತೆ ದೈವದ ನುಡಿಕಟ್ಟಿಡೆ ಬರ್ಪುಂಡು ಎಂಚಗೆಂಡ ಮಣ್ಣೇತಾವ ಈ ಮಣ್ಣಡು ಗಡಿಬತ್ತಿನ ಏತಾವ ಪಾತ್ರಿ ಏತಾವ ಕಟ್ಟಿನ ಏತಾವ ಅಪಗ ಅಕೇರಿಗೆ ಬಂದ್ವೆ ಮಣ್ಣೊಂದುವೆ ಮಾಯಯಾನೆ ಯಾನ ಬತ್ತಿನಂಚಿತ್ತನ ಸಂಕಾಮಾಲೆ ಒಂದು ಪೊಟ್ಟಾತಜಿ ಸತ್ಯ ಅದೇ ಒಂದೇನು ಜನಕುಲು ಅರ್ಥ ಮಲ್ಪೊಡು ಬೊಕ್ಕೊಂಜಿ ಇಟ್ಟೆ ಒಂಜಿ ವಿಷಯ ಉಂಟು ಬೊಕ್ಕೊಂಜಿ ಪಾತೆರ ಬರ್ಪುಂಡು ಮರಿತು ಚಿನ್ನ ಮರ್ದುಂಡು ಮಣ್ಣು ತುಚ್ಚಿನ ಮರ್ದಿಜ್ಜಿ ಬಂದ ಅಂದವೇ ಇನಿ ಮಣ್ಣು ತುಚ್ಚರ ಕಾತೊಂದುಂಡು ಐಕ್ಯರ್ಲ ತಿಕ್ಕುರ್ಚಿ ಪನ್ಪೊಂಚತ್ತನೆ ಕಲವಾದ ಅಂದ ಅತೆ ಮೋನನ ಇತ್ತೆ ದಾದಾಪುನಿಗೆಂಡ ಇತ್ತೆದ ಒಂಜಿ ಯುವ ಪೀಳಿಗೆ ಎಡ್ಡೆ ವಿದ್ವತ್ಪೂರ್ಣ ಯುವ ಪೀಳಿಗೆ ಅಕ್ಲೆಗ್ ಈ ಸರಿಯಾಯಿ ನಂಚಿತ್ತನ ಜ್ಞಾನ ಕೊರ್ಪುನಂಚಿತ್ತನ ಕೆಲಸ ನೆಟ್ಟ ಅಪುನು ನಮ ತತ್ತು ಪೋತನ ಅಂದಾಪುನು ಮೋನಣ್ಣ ನಮ ಎಂಚ ತತ್ತು ಪೋತನ ಅಂದು ಕೇಂಡ ಮೋನಣ್ಣ ದಾದ ಕೇಂಡ ಈ ವಿಷಯಗಳೇನು ಹೊಸ ಪೀಳಿಗೆಗೆ ತೆರಿಪವು ನೆಟ್ಟು ನಮ್ಮ ಒಲ್ಲ ಈ ನೀ ದುಂಬುದ ಇತ್ತೆ ಎಲ್ಲೇ ಸರಳ ಉದಾಹರಣೆ ಬಂದ್ಬಿಟ್ಟ ಮೋನಣ್ಣ ಕೇನುಂಡೆ ಸರಳ ಉದಾಹರಣೆ ಕೊರ್ಪುಂಡ ದುಂಬು ಎನ್ನ ಪೊಪ್ಪ ಎಂಕಲ ಗುಡಿಸಲ್ಡು ಗಂಜಿ ತಲಿ ಬರ್ನಾಗ 6 ಬನ್ನಗ ಎಂಕುಲು ಉಲೈ ನಡಗುದುಂತ 6 ಮೀದು ಬನ್ನಗ ಎಂಕುಲು ನೆಲ ಅಡ್ತದ ತಾಯಾರ ಕಜ ಒಚ್ಚೊಂದಿತ್ತ 6 ಪೂಜೆ ದಾನಗ ಎಂಕುಲು ಅಲ್ಪ ಕೈ ಮುಗಿದುಂತೊಂದಿತ್ತ 6 ವನಸು ಕುಲ್ವೇರಿಂದ ಒರಿಬೋದು ಮನೆದಿದಾಂಡು ಬೊಕ್ಕೊರಿಬೋದು ಚೊಂಬುಡು ನೀರ್ದಿದಾಂಡು ಅಮ್ಮ ಗಣತೆ ಬಟ್ಟಳದಿದಾಂಡು ನುಪ್ಪು ಬಲಸಿದಾಂಡು ಈ ಒಂಜಿ ಭಯಭಕ್ತಿ ಗೌರವ ಪೋದಾಯಿ ಬೊಕ್ಕ ಇತ್ತೆ ನಮ್ಮ ಜೋಕುಲು ನಮ್ಮ ಎದುರೆದುರೆ ಕಾರವಿತ್ತೆ ಕಾರವಾಡ್ನ ಕುಲ್ಲುನ ಸ್ಥಿತಿ ಬತ್ತದ ಈ ಎಂಚಿನ ಒಂಜ ಆಚರಣೆ ಪರಂಪರೆ ವ್ಯತ್ಯಾಸ ಆತಂಡ ಒಂದು ಎಂಚ ಕೌಟುಂಬಿಕವಾದ ವ್ಯತ್ಯಾಸ ಅದನ್ನು ಅದೇ ರೀತಿ ಆರಾಧನದ ವಿಭಾಗಗಳು ಈ ಸಲುಗೆ ಖಂಡಿತ ಅದೇ ಯಾರು ಕೋಡ್ಸನ್ ಜನಕ್ಕೊಂದು ವಿಷಯ ಬಂದೆ ಎಂಕುಲು ದಯಬಂದ ಏಪ್ಪನ ಮರಿಯಾಲಗು ಗೂಂಜಿ ರಚ್ಚಬಾರ್ದು ತಿನ್ನದು 50 ರೂಪಾಯಿ ಎಂಕಲ್ಲ ಗುರುಕುಲ್ನ ಒಟ್ಟಿಗೂ ಎಡಮ 10 ಮೈಲು ನಡ್ತೊಂದು ಹೋಗುದು 50 ರೂಪಾಯಿದ ಕಾಸು ಕನ್ನಡ ಅಂತ ಐತ ಬಂಗ ಎತ್ತಿನ ಶ್ರದ್ಧೆ ಎತ್ತಿನ ಮಡಿಪಿನ ಮೊಟ್ಟಗ ದೈವಗುಲಿಗಳ ಎಲ್ಲ ಇದೇ ಕಲೆ ಎಂಕಲ್ಲ ಗೊತ್ತು ಅಂದ ಇನಿ ಕಾಣಗದಾದ ಅಂದ್ಕೆನಗ ದೊಡ್ಡದು ಬಿಲೆ ಬಂದಾಗ ನರಮಣ್ಣ ಗುರ್ತದಿ ಕುಜಿ ಸತ್ಯದ ಗುರ್ತ ಮದಪುಂಡು ಅಂಚಾದು ಪುನಗ ಸತ್ಯನು ವರ್ಪರೆ ನಮ್ಮ ಹಿರಿಯಕ್ಕಲು ಕಾಪುನಗ ಇತ್ತ ಕಿರಿಯಕ್ಕನಿಗೆ ಬಂದ್ಕೆನಗ ಈಗ ಬೆಂಬಲನ್ನು ಕೊಡ್ದು 10 ಜನ ಕಲ್ಲ ಟುಪ್ಪಿನ ಕುಲ್ಲೇರು ನಮ್ಮ ವಂಶ ಪಾರಂಪರ್ಯದ ಮಟ್ಟ ದುಮ್ಮುಗೊಂಜಿ ಅಜಲ್ ಬಂದ್ಕೆನಗ ಹಿರಿಯಕ್ಕಲ್ನ ಒಂಜಿ ಕಟ್ಟದ ಒಂಜಿ ಅಜಲ್ ಅವರ್ಪಿನ ಅವು
ಪೂರ ಇತ್ತೆ ಬದಲಾವಣೆ ಆದ ಅನ್ನೋದು ಎಂಕುಲು ಇತ್ತೆ ಮನ್ಪಂದೆ ಕುಲ್ಲುದು ಅಕ್ಕಲ ಆತಿಗೆ ಅಕ್ಕಲು ಬೋಡ್ ನಂಗೆ ತಿಕ್ಕಿನಯ್ಯ ಬಂದು ಮನ್ಪಂದು ಕುಲ್ಲ ಕಾಲ ಬೈದ್ನೆ ಕೆಳಗೆ ಅಂಚ ಬಕ್ಕಲ ಎಂಕುಲು ಯಾನ್ ಪಾತ್ರೆ ಬೇಜಾರು ಮಲ್ಪಡ್ತಿ ಅತ್ತೆ ಈರ್ನ ಪಾತೆರ ಅಗತ್ಯ ಬೋಡು ಮೋನನ್ನ ದಾಯ ಬನ್ಪಿನಿಗೆಂಡ ಒಂಜಿ ದೈವಗು ಒಂಜಿ ಕಟ್ಟು ಪೂರ್ವ ಪರಂಪರೆ ಮಲ್ತೊಂದು ಬೈದೇರು ಬೊಕ್ಕೊಂಜಿ ದೈವಗು ಬೊಕ್ಕೊಂಜಿ ಕಟ್ಟು ಪೂರ್ವ ಪರಂಪರೆ ಮಲ್ತೊಂದು ಬೈದೇರು ಕಿಶೋರಣ್ಣ ಇನಿ ಒಂಜಿ ದೈವಗು ಇಂಡಿ ಪಾರವನ ಕ್ರಮ ಉಂಡು ಅವಿತ್ತೆ ಕುಡೊಂಜಿತ್ತೆ ಏನ್ ಬೇರೆ ಕಲಿಯುಗದ ದೈವಲೆಗಳ ಒಂಜಿ ಇಂಡಿ ಪಾರವನ ಪಂಚಜಟಿಗೆ ಬರ್ತುನ ಇಂಚಿನ ವ್ಯವಸ್ಥೆಲು ಈ ಕಟ್ಟು ವ್ಯತ್ಯಾಸ ಆಪನೆ ಉಂದು ದಾದ ಆಪುಂಡು ದೈವದ ಒಂಜಿ ಮೂಲ ಸ್ಥಿತ್ಯಂತರ ಜನಕಲೆಗೆ ಇಂಚಿತ್ತಿನ ಕಟ್ಟು ತಪ್ಪರೆ ಕಾರಣ ಇರೆ ಸಾಧ್ಯತೆ ಮೋನಣ್ಣ ಅತೆ ಸೊಲ್ಮೇಲೆ ಮೋನಣ್ಣ ಮೋನನ್ನೆಲ್ಲ ಇಂಕ್ ಮಸ್ತ್ ಕಲೊಟ್ಟು ತಿಕ್ಕದೇರು ಬಾರಿ ಒಂಜಿ ನಿಷ್ಠುರವಾದ ದೈವದ ಸೇವೆ ಮಲ್ಪುಂಚುತ್ತ ಒಂಜಿ ವ್ಯಕ್ತಿ ತಪ್ಪುನು ತಪ್ಪೇ ಬಂದು ಆರ ಏಪಲ ಒಂಜಿ ಪನ್ಪಿನ ಪಾತಿರ ಉಂಟು ಎಣ್ಣೆ ದೆತ್ತೊನ್ನ ಮುಟ್ಟೋಗು ಯಾನ ನಿಕಲ್ನ ಜನ ಎಣ್ಣೆ ದೆತ್ತೊನ್ನ ಹಿಡಿದ ಬಗ್ಗೆ ಯಾನ್ ದೈವಗ ಸಂದಿನಾಯೇ ಬಂದು ದೈವ ಇಂಚ ಮನ್ನಡೆ ನಡ ಪಾತೆರ್ ಪೋಂಡ ಆ ಪ್ರಕಾರ ನಡಪಣೆ ಬಂದೆ ಇಂಕುಲಿತ್ತಿನ ಕಲೊಟ್ಲ ಇಂಚಿತ್ತಿನ ಘಟನೆಯಲ್ಲಿ ನಡದನು ಮುಡಾಯ ಕುಟುಂಬಕ್ಕೆ ಬಡ್ಚಿ ಓಪಿನಿ ಇಡೇ ಪೋಯಿ ಗ್ರಾಮ ದೇವರ ನಡೆ ಅಡೆ ಪೋಯಿ ಇಡೇ ಪೋಯಿ ಪಂಚಂತನ ಘಟನೆಲು ಮಸ್ತ್ ನಡದಂಡು ಮಸ್ತ್ ವಾದ ವಿವಾದಲಾದ ಕಡೆ ಕನಗ ಕೆಲವು ಕುಟುಂಬ ಒಪ್ಪಿದಿನಲ್ಲುಂಟು ಕೆಲವು ಕುಟುಂಬಲು ಬೊಕ್ಕ ಅನ್ಸರ್ತಿ ಎಂಕಲೇನು ಬುಡ್ದು ಮಲ್ದಿನಲ್ಲುಂಟು ಅಕಲು ಬಡ್ಚಿ ಅಕುಲು ಅಡಿಗೆ ಗಡಪ್ರು ಇರಂದು ಇಂಚಿತ್ತಿನ ಪೂರ ಮಸ್ತ್ ಘಟನೆ ನಡ್ತೀನಿ ಯಾನಿನ ಪನ್ಪಿನ್ ಬಣ್ಣಾಗ ದುಂಬುದ ಹಿರಿಯರ ನಕುಲು ಅನಾದಿ ಕಾಲೋಡು ಮಲ್ತೊಂದು ಬೈದಿಂಚತ್ತಿನ ಕಟ್ಲೆನೆ ಬದಲು ಮಲ್ಪರೆ ನಮ್ಮ ಪೋರೆಬಲ್ಲಿ ಸತ್ಯ ಒಂಜಿ ಪ್ರತ್ಯೇಕವಾದುಂಡು ಇನಿ ಹತ್ತಿರ ಎಲ್ಲ ಸತ್ಯ ಖಂಡಿತ ಬದಲ ಗೊತ್ತಾಪುಂಡು ನಮ್ಮ ಮಂಜುನಾಥನ ಅಣ್ಣಪ್ಪನ ಮಣ್ಣನ ಏಪ ನಂಬುವನ ಏಪ ನಮ್ಮ ವಿನ ದೇವೇರೆ ಪಂದ ಆರಾಧನೆ ಮಲ್ತನ ಅವು ಸತ್ಯ ತೋಪವನು ಬಂದು ಪಟ್ಟಿರ್ತನ ನೆಟ್ಟಿಡು ಪರಿಪೂರ್ಣವಾದ ನಮ್ಮ ಬುಡ್ದು ಉಂತೋಡು ಹೊರತು ಬೇತವೇನ ಮಲ್ತೊಂದು ಪೋಣಂದ ನಮ್ಮಕ್ಲ ಇಟ್ಟು ತಪ್ಪಿಸ್ತೇರಂದು ನಮ್ಮ ಲಾಪ ಸರಳವಾಯಿನ ವಿಷಯ ಒಂದು ಸಮಯದ ಅಕೇರಿದ ಪಣಪನೆ ಸರಳವಾದ ಪಣಪಣದಂಡ ಈ ನೆಲಟ್ಟು ನಡಪನ ಆರಾಧನಾ ಪದ್ಧತಿ ಪೂರ ಸರಿಯಾಕೆಂಡ ಪೂರ ಸರಿ ಸರಿ ನಾಸ್ತಿಕಗೆ ಬೋಂಡ ನಾಸ್ತಿಕತ್ವಗೊಂಡ ಅಯ್ಯ ತಪ್ಪುಂದೆ ತಂಡ ತಪ್ಪೆ ತಪ್ಪಿ ಪೂರಲ ತಪ್ಪೆ ಓಡೆ ಮುಟ್ಟಗೆಂಡ ಅಪ್ಪೆಂದಲೆಪ್ಪುನ ತಪ್ಪು ಅಮ್ಮೆಂದಲೆಪ್ಪುನ ತಪ್ಪು ಬರು ಸತ್ಯ ನಾಸ್ತಿಕವಾದಗು ಬೋಂಡ ಭಾವನಾ ಇತಿರತ ಭಾರತ ಭಾವನೆಡುಪುನಂಚಿತ್ತನ ಭಾರತ ದೇಶ ಈ ಭಾರತ ದೇಶಡು ನಮ್ಮ ವಂಶವಾಹಿನಿ ಉಂಟು ಸತ್ಯ ಇನಿ ಕೂಡ ದತ್ತತ್ತೆ ಒಂಜಿ ವ್ಯಕ್ತಿನ ವಂಶವಾಹಿನಿಗೆ ಒಂಜಿ ಚೌಕಟ್ಟು ಕುಟುಂಬ ರಡ್ಡು ಮಲ್ಪರೆ 7 ತಲೆಮಾರದ ಲೆಕ್ಕಾಚಾರ ಉಂಟು ಖಂಡಿತ 7 ತಲೆಮಾರದ ಲೆಕ್ಕಾಚಾರ 5 ಒಕ್ಕ ಪಚ್ಚಡೆ ಬರ್ತದ ಕುಟುಂಬ ರಡ್ಡಾದಿನ ಕಟ್ಟು ಸಮ ಅಂಚಿತ್ತಿನಡೆ 7 ತಲೆಮಾರದ ಅನಾಚೂನವಾದ ನಡತೊಂದು ಬತ್ತಿನ ಕಟ್ಟನ ಇತ್ತೆ ಬಲಿಪೆರೆ ನಮ್ಮ ಜನ ಒಂದು ಸೂಕ್ಷ್ಮ ವಿಷಯ ಜನ ಇತ್ತೆ ಬಲಿಪೆರೆ ನಮ್ಮ ನಮಕ್ ಅಧಿಕಾರ ಲೆಜ್ಜಿ ಒಂದೇನ ಮಲ್ತಂಡ ಆನಿಡ್ದು ಬತ್ತಿನ ವಂಶವಾಹಿನಿದ ಒಂಜಿ ಸಾಂಪ್ರದಾಯಿಕ ಚೌಕಟ್ಟು ಅವು ಒಂಜಿ ನಾಶ ಐಕ್ಯ ಬೋಡಾದು ತಪ್ಪು ಮಲ್ತಿನಾಯಿಗೆ ಶಿಕ್ಷೆ ಉಂಡೆ ಖಂಡಿತ ಉಂಟು ದೈವದ ನುಡಿಕಟ್ಟುಂಡು ಎಂಚ ಪೇರು ಬರ್ನಾಯನೆ ಬದುಕುಜೆ ವಿಷ ಬರ್ನಾಯ ಬದುಕುವೆನಾ ಅವು ಒಂಜಿ ಪೊಣ್ಣನ ಅತ್ಯಾಚಾರ ಮಲ್ತದು ಕೊಲೆ ಮಲ್ತಿನಂಚಿತ್ತನ ಪಾಪಿ ಈ ನೆಲಟೊಂಜಿ ಧರ್ಮದ ಇವಳಿಗೆ ಇತ್ತ ಪಣದಂಡ ಶಿಕ್ಷೆ ಖಂಡಿತವಾದ ಇತ್ತ ಪಣದಂಡ ಶಿಕ್ಷೆ ಮಾತ್ರ ಅತ್ತು ಆ ಪೊಣ್ಣಗ ಆ ರೀತಿದ ಹಿಂಸೆ ಆದಿಪ್ಪು ಆ ಕುಟುಂಬಗ ಆ ರೀತಿದ ಮಾನಸಿಕ ವೇದನೆ ಆದಿಪ್ಪು ಬೀದಿಡಾಯ ಮರ್ಲು ತಿರ್ಗದು ಕಟ್ಟ ಕಳೆದು ಕಾರ ಕಿನ್ನಿ ಬಿರಲ್ದ ಕೊಟ್ಟಿರೋದು ನೆತ್ತಿ ವರೆ ಮುಟ್ಟ ಆಯ ಪುರಿಯಾದ ಸೈಯೋಡು ಖಂಡಿತ ಅವ ಏತ್ ಮಲ್ಲ ಜನಲಾದಿಪ್ಪು ಅತ್ತಂಡ ಏತ್ ಪಾಪದಾಯಲಾದಿಪ್ಪು ಅಂಚಿತ್ತಿನ ಕಟುಕೆ ಉಂಡತ್ತೆ ಆಯ ಕಾರ ಕಿನ್ನಿ ಬಿರಲ್ ನೆತ್ತಿ ವರೆ ಮುಟ್ಟೋ ಆಯ ಪೂರ ಮರ್ಲು ತಿರ್ಗದು ಅರ್ಥ ಆಯ್ಜಿ ಪುರಿಯಾದ ಸೈಯೋಡು ಒಂದೇನು ನಮ್ಮ ಮಂಜುನಾಥೆಲ ಅನ್ನಪ್ಪೆಲ ತುಳುನಾಡದಾದ್ಯಂತದ ಮಾತ ಧರ್ಮದೈವಳು ಮಲ್ಪ ಅಂಚಂದು ಒಂಜಿ ಕ್ಷೇತ್ರ ಪೀಠ ಅವೇ ನಮ್ಮ ಹಾಳು ಮಲ್ಪನ ಹಕ್ಕು ನಂಕಿಜ್ಜಿ ಪಣಪನಂಚ ಮಾಡಿದವರ ಪಾಪ ಆಡಿದವರಿಗಾಗಿ ಬಾಯಲ್ಲಿ ಪನ್ಲೆಕ್ಕ ಮಲ್ಪರೆ ಬಲ್ಲಿ ಪಣಪನವು ನಮ್ಮ ನೆಟ್ಟು ಮೂಡಾಯಿ ಕುಟುಂಬನೇ ಧರ್ಮಸ್ಥಳನೇ ಮಂಜುನಾಥೆನೆ ಅಣ್ಣಪ್ಪೆನೆ
ಧರ್ಮಕ್ಷೇತ್ರನೇ ಚತುರ್ವಿಧ ದಾನ ನಡಪುನಂಚಿತ್ತನ ಕ್ಷೇತ್ರ ಚತುರ್ವಿಧ ದಾನದ ಕ್ಷೇತ್ರನೇ ಐಕ ಕಪ್ಪು ಚುಕ್ಕೆ ಬಾಡ್ರೆ ನಮ ಜನತ್ ಅಂಚೆ ಅದು ಕಿಶೋರಣ್ಣ ಅಕೇರಿದ ಚುಟುಕ್ಕುದ ಜನಕ್ಕೆ ಒಂದು ಕೊಡಕ್ಕೇನಂತ ಸಂದೇಶ ಅದು ಎನ್ನ ಸಂದೇಶ ಐತಿ ಮಾಡಿದವರ ಪಾಪ ಹಾಡಿದವರಿಗೆ ಆರೆಬಲ್ಲಿ ಹಿರಿಯರ್ ನಕಲು ಮಲ್ತೊಂದು ಪೋತಿನ ಇನ ಸಂಪ್ರದಾಯ ಕಟ್ಟುಪಾಡುಂಡ ಅವೇ ಪ್ರಕಾರ ನಡಪಡು ಹೊರತು ಇನಿ ಕಿಶೋರ್ ಪಂಡೆ ಕುಡೋರಿ ಪಂಡೆ ತಾಯಿ ಪಂಡೆ ಮೇ ಪಂಡೆ ತೆರಿದಿನ ಪಂದ ಬದಲಾವಣೆ ಮಲ್ತಾರನ್ನಾಂಡ ಇಡೀ ಒಂಜಿ ತುಳುನಾಡಿಡ ಆರಾಧನೆ ಮಲ್ತೊಂದು ಬೈದಿನ ಕುಟುಂಬಗಳಿಗೆ ದೋಷ ಉಂಡು ಪಂದೆ ನಂಜಿ ಸ್ಪಷ್ಟವಾಯಿನ ಸಂದೇಶ ಒಂದೇನು ಮಲ್ಪುನು ಬುಡ್ಚಿ ನಮ್ಮ ಆ ಕ್ಷೇತ್ರಗೂ ಆ ದೇವರಿಗೆ ಆ ದೈವಗೂ ತರ ತಗ್ಗವಡು ಹೊರತು ಆಯ ಪಂಡೆ ಮೇ ಪಂಡೆ ಬಂದ ತರ ತಗ್ಗವನತ್ ಆ ಮಣ್ಣಿಗೆ ಸರಿಯಾದ ನಡಪುಗ ಪನ್ಪಿನ ನಂಗೆ ಸ್ಪಷ್ಟ ಸಂದೇಶ ಜನಕ್ಕೆ ಭಾರಿ ಪರುಡು ವೀಕ್ಷಕ ಬಂಧುಗಳು ಇನ್ನಿತ ದಿನ ಧರ್ಮಸ್ಥಳ ಬೊಕ್ಕ ದೈವಾರಾಧನೆ ಆ ನಡೆತ ಕಾರ್ಣಿಕದ ನಮ್ಮ ಪರಮಾತ್ಮೆ ಪಂಜುರ್ಲಿ ಅಣ್ಣಪ್ಪನ ಹೊರಟು ನಡತೊಂದು ಬರ್ಪನಂಚಿತ್ತನ ಆರಾಧನೆ ಮೂಡಾಯಿ ಕುಟುಂಬಗೂ ಸಂದೈತ ಮಲ್ಪನಂಚಿತ್ತನ ವಾಗ್ದೋಷ ಪರಿಹಾರದ ಕ್ರಮ ನೆತ್ತ ಬಗಿಟುಂಜಾತ ಪಾತೆರೆ ಕತೆ ಮಲ್ತೊಂದು ದೈವಾರಾಧನ ಬಗಿಟ್ಟು ನಮಗೆ ಮಸ್ತ್ ವಿಷಯಲೇನು ನಮ್ಮ ದೆಪ್ಪುಣಿ ಗುತ್ತುದ ಕಿಶೋರ್ ಶೆಟ್ಟಿ ನಮ್ಮೊಟ್ಟಿಗೆ ತೆರಿಪಾಯರು ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ನೇರ ಪ್ರಸಾರರು ತುಯಿನಕಲು ಮಾತ್ರ ತಂದೆ ನಮಗೆ ಸಾಮಾಜಿಕ ಜಾಲತಾಣೋಡ್ಲ ನಮ್ಮೊಟ್ಟಿಗೆ ಒಟ್ಟು ಸಂದೇಶಗಳನ್ನ ಕೊರ್ನಕಲಿಗೆ ಅಂಚೆನೆ ಲೆಪ್ಪು ಕೊರ್ದು ಪಾತೆರೆ ಕತೆ ಮಲ್ತಿನಕಲ್ನ ಪರವಾದ ಇರೆಗೆ ಮಲ್ಲ ಸೋಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ಬಂದುಳೆ ಒಂದು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತನ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಒತ್ತು ಸಹಕಾರಡ ನಂಗೆ ಬೆರಿತಾಂಗು ಗೊರ್ಪನಂಚಿತ್ತನ ಕಾರ್ಯಕ್ರಮ ನಿರಂತರವಾದ ದೈವದ ಕಲಾ ಕಾರ್ಯಕ್ರಮ ತೂವೊಂದಿಪ್ಪುಲೆ ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲು ಚುಕ್ಕಿದೆ ಒಂದುಲ್ಲೆ ಮಾತೆರೆಗ್ಲೆ ಸೊಲ್ಮೇಲೆ